Hi, welcome back to ಬಿಕೇರಿಷನ್ YouTube channel. ಇನಿ ಎಂಕ್ಲೊಂಜಿ ಫಿಲ್ಮ್ದ ರಿಲೀಸ್ ಫಂಕ್ಷನ್ ಒಯ್ದ. ಫಿಲ್ಮ್ ಪಂಡ ಮಲ್ಲ ಫಿಲ್ಮ್ ದಾಲತ್ತು, ಒಂಜಿ ಶಾರ್ಟ್ ಫಿಲ್ಮು ಚಂದ್ರನ್ ಪನ್ಪಿನ. ನಮ್ಮ ಲಾಸ್ಟ್ ಟೈಮು ಇನ್ಸ್ಟಾಗ್ರಾಮು ಅಂಚನೆ ನಮ್ಮ ವಾಟ್ಸಪ್ಪು ಎಟ ಮಾತ ಸ್ಟೇಟಸ್ ಪಾಡೊಂದಿತ್ತೆ, ಅಂಚನೆ ಯೂಟ್ಯೂಬ್ಲ ಪಾಡ್ದಿತ್ತೆ. ಇನಿ ರಿಲೀಸ್ ಆವೊಂದುಂಡು. ಆಯ್ತಾ, ಫಂಕ್ಷನ್ ರಿಲೀಸಿಂಗ್ ಸೆರೆಮನಿ ನಮ್ಮ ಪುಂಜಾಲ್ ಕಟ್ಟೆಡ್. ಪುಂಜಾಲ್ ಕಟ್ಟದ ಜವನೇರ್ ಮಾತ ಸೇರೊಂದು ಮಲ್ತಿನ ಅಂಚಿನ ಒಂಜಿ ಶಾರ್ಟ್ ಫಿಲ್ಮ್ ಒಂದು. ಒಂಜಿ ಮೂಜಿ ವರ್ಷೊಡ್ದಿಂಚ ಅಂದೆಕ್ ಬಂಗ ಬೈದೇರಾಕ್ಲು. ಅಪಗ ಐಕ್ ಒಂಜಿ ಸಪೋರ್ಟ್ ಕೊರಡು ಪಂಡದು ಯಾನ್ ಬೈದಿನಿ. ಯಾನ್ ಬರ್ರೆ ಒಂಜಿ ರೀಸನ್ ಅವು ನನ್ನ. ಸೆಕೆಂಡ್ ರೀಸನ್, ಯಾನ್ ಐಟ್ ವರ್ಕ್ ಮಲ್ದೆ. ಕ್ಯಾಮ್ರಾಮ್ಯಾನ್ ಅದು ಅಂಚನೆ ಎಡಿಟರ್ ಅದು ಯಾನ್ ವರ್ಕ್ ಮಲ್ದೆ. ಅವಾಗ ಐಕೋಸ್ಕರ ನಿಕ್ಲು ಮಾತೆರ್ಲ ಎಂಕ್ ಸಪೋರ್ಟ್ ಮಲ್ಪೊಡು. ಆ ಒಂಜಿ ಫಿಲ್ಮ್ನು ತೂಲೆ. ನೆಕ್ಸ್ಟ್ ಎಂಕ್ಲು ಒಂಜಿ ಫ್ಯೂಚರ್ಡ್ ಮಲ್ಲ ಫಿಲ್ಮ್ ಮನ್ಪೊಡು ನನ್ನ ಇಂಚಿನ ಎಲ್ಲೆಲ್ಲೆ ಶಾರ್ಟ್ ಫಿಲ್ಮ್ ಎಂಕ್ಲೆ ಹೆಲ್ಪ್ ಆಪುಂಡು. ಅವಾಗ ನಿಕ್ಲು ಮಾತೆರ್ಲ ಅಂದೆಕ್ ಸಪೋರ್ಟ್ ಮಲ್ಪೊಡು. ಇನಿ ರಿಲೀಸ್ ಫಂಕ್ಷನ್ ಆವೊಂದುಂಡು. ಅಂಚ ಬೈದಾಡೆಗ್ ನಿಕ್ಲ ಮಾತೆರ್ನಲ ಸಪೋರ್ಟ್ಗೆ ಏನೊಂದು ರಿಲೀಸ್ ಫಂಕ್ಷನ್ ಎಂಚಿನ ಆಪುಂಡು ಪಂದ ತೂಕ. ಒಟ್ಟಿಗೆ ನಮ್ಮ ಧನುಲವ್ಲೆ ಲೈಟ್ ಲೈಟ್ ಬರ್ತದೆ ಇಂಕ್. ಸೆಲ್ಫಿ. ಸೆಲ್ಫಿ. ಅಂಚ ತೂಕ. ಮಾತ ಮಲ್ಲ ಗೆಸ್ಟ್ ನಾಕ್ಲು ಮಾತ ಬರಿಯರ್ಲುಲ್ಲೆರಿಗೆ. ಅಂಚನೆ ಮುಲ್ಪ ಒಂಜಿ ಸಾಮೂಹಿಕ ವಿವಾಹ ಸಮಾರಂಭ. ಮುಲ್ಪ ನಮ್ಮ ತುಂಗಪ್ಪ ಬಂಗಿಯರ ಪನ್ಪುನಾರ್ ನಡಪ ಒಂದು ಅಂಚಿನ ಒಂಜಿ ಫಂಕ್ಷನ್ ಒಂದು. ಅಂಚೆ ಎಂಕಲಡೆ ಬೈದ. ನಮ್ಮ ಒಂಜಿ ಎಡ್ಡೆ ಕಾರ್ಯ ಐತೆ. ಎಡ್ಡೆ ಕಾರ್ಯದೊಟ್ಟಿಗೆ ಒಂಜಿ ಚಂದ್ರನ್ ಪನ್ಪಿನ ಶಾರ್ಟ್ ಫಿಲ್ಮು ಇನಿ ರಿಲೀಸ್ ಆವೊಂದುಂಡು. ಮಾತ ನಮ್ಮ ಪುಂಜಾಲ್ ಕಟ್ಟದ ಜನಕುಲೆಗ್ ಲೈವ್ ಆದ್ ತೂಪಿನ ಅಂಚಿನ ಒಂಜಿ ಅವಕಾಶಲುಂಡು. ಎಲ್ ಇ ಡಿ ಪ್ಲೇ ಮಲ್ತೊಂದುಲ್ಲೆರ್. ನನ ಮಾತ ಏರ್ ಮಾತ ತಿಕ್ಕುವೆರ್, ಅಕ್ಲು ಮಾತ ಪಾತೆರ್ಗ, ಎಂಜಾಯ್ ಮಲ್ಪುಗ ಪಂದ್ ಕೇನೊಂದುಲ್ಲೆ. ಬೊಕ್ಕ ಲಾಗ್ ಪಾಡಂದು ಸುಮಾರು ದಿನ ಆಂಡ್. ಜ್ವರ ಇತ್ತುಂಡು, ಹುಷಾರಿಜ್ಜಾಂಡ್. ನನ ಅಂಚೂರು ರಿಕವರಿ ಆಯೆ. ಅಂಚನೆ ಶೂಟ್ ಇತ್ತುಂಡು, ಶೂಟ್ ಮುಗಿತು ಬತ್ತೀನಿ. ಅಪಗ ತೂಕ ನನ ಎಂಚ ಮಾತ ಆಪುಂಡು ಪಂಡದು. ಪೊಯ್. ಇನಿತ ಈ ಒಂಜಿ ಬಯ್ಯದ ಪೊರ್ತುದ ಈ ಒಂಜಿ ಏಳ್ಯ ಗಳಿಗೆಡ್ ಬಾನದೇವೆರ್ ಮೂಡುನಂಚಿತ್ತಿನ ಈ ಪೊರ್ತುಡು ನಿಕ್ಲೆನ್ ಮಾತೆರ್ಲ ಸುರುಕಾದ್ ಇನಿತ ಈ ಒಂಜಿ ಲೇಸ್ಗ್ ಅರ್ತಿ ಬಿಡ್ತಿಡು ಮೋಕೆಡ್ ಎದುಕೊನೊಂದು. ಇನಿತ ದಿನ ಮುಲ್ಪ ತುಂಗಪ್ಪನ ನೇತೃತ್ವದ ಅಚಿರೆ ಈ ಒಂಜಿ ಕ್ಲಬ್ ದಾಖಲ ವ್ಯವಸ್ಥಾಪನಾ ಸಮಿತಿದ ಹೊರಟು ಈ ಒಂಜಿ ಜಾಗಿಡ್ ಸಾಮೂಹಿಕ ವಿವಾಹ ಪಗೆಲ್ಡ್ ನಡತದೆ. ಈ ಪೊರ್ತು, ಈ ಬಯ್ಯದ ಪೊರ್ತು ನಿಕ್ಲೆನ್ ಮಾತೆರ್ಲ ಸಾಂಸ್ಕೃತಿಕ ಮರ್ಗಿಳ್ಳ ರಂಜಿಸೋನ ಚಿತ್ರನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಚಾವಡಿದ ಮತ್ತರ್ಮನ ಮೆತ್ತ ನಡಪರುಂಡು. ಅಂಚನೆ ಈ ಒಂಜಿ ಊರ್ದ ಜವನೇರು ಸೇರ್ದು ಮಲ್ತಿನ ಚಿತ್ರ ಒಂಜಿ ಪುರ್ಲಗಂಟದ ಕನ್ನಡ ಮೂವಿ ಚಂದ್ರನ್ ಪನ್ಪುನ ಚಿತ್ರ ಒಂಜಿ ಮೂವಿ, ಶಾರ್ಟ್ ಮೂವಿ ಈ ಒಂಜಿ ರಿಲೀಸ್ ದ ಪೊರ್ತು. ಅವೆ ನಿಕ್ಲ ಸಮ್ಮುಖಡ್ ರಿಲೀಸ್ ಮಲ್ಪೊಡು, ಈ ಒಂಜಿ ಚಾವಡಿದ ಮತ್ತರ್ಮೆಡ್ ರಿಲೀಸ್ ಮಲ್ಪೊಡು ಪನ್ಪುನ ಚಿತ್ರನ ಆಸೆಡ್ ಈ ಒಂಜಿ ಕಾರ್ಯಕ್ರಮ ದಿವಂದಿರು. ಮಮಲ್ಲ ಬಿನ್ನೆರ್ನ ಸೇರಿಗೆಡ್ ಈ ಒಂಜಿ ಚಾವಡಿದ ಮತ್ತರ್ಮನ ಮಿತ್ತ ಈ ಒಂಜಿ ಚಂದ್ರನ್ ಮೂವಿ ರಿಲೀಸ್ ಆಯಿರುಂಡು. ಆ ಚಂದ್ರನ್ ಪನ್ಪುನ ಏಪ ಬರ್ಪೆ, ಏಪ ಬರ್ಪೆ ಗೊತ್ತಾ? ಲೇಟ್ ಅವು. ನಮಸ್ತೆ. ಲೇಟ್ ಅನ್ ಬೇಜಾರು ಬೇಲೆ ನಾನು ಇನ್ನು ತೊಂಪದೆತ್ತೀನಿ ಇಲ್ಲದ ಬರೀ ಓಕೆ ಜಾನೆಜ್ಜಿ. ನಾನೆಲ್ಲ ಬರ್ತಿದ್ದೇನೆ ಮಾರೆ, ಮದಿಮೆ ಆದ್ರೆ ಅರ್ತಿಗೊಲ್ಲ. ಮತ್ಮಾದ ಒಕ್ಕನೆ ಜಾಲಿ ರಾಲೆ. ತುಯಿನ ಚಿನ್ನಬಾಯಿ ಪುಗಾರ್ತೆದ ಚಲನಚಿತ್ರ ನಟಿಯರ, ರಂಗಭೂಮಿ ನಟರು. ಅಂಚನೆ ರಾಜೇಶ್ ಕನ್ನೂರು ಮೇರ್ನ ನಮ್ಮ ತುಳುನಾಡಿನ ಬಾರಿ ಪುಗಾರ್ತೆದ ಚಲನಚಿತ್ರ ನಟಿಯರು. ಅಂಚನೆ ತುಳುನಾಡಿನ, ಇಡೀ ಕರ್ನಾಟಕದ ಸಂಚಲನ ಮೂಡಿಸಿದ ನೆಂಚಿನ ಒಂದು ಪಿಕ್ಚರ್ ಹೋಗಿಲ್ಲ ಒಂದು ಮೊಟ್ಟೆಯ ಕತೆ. ನಮ್ಮ ಮಾತು ತುಳಿಪುನ ಒಂದು ಮೊಟ್ಟೆಯ ಕತೆದ ಹೀರೋಯಿನಿ ಶೈಲಶ್ರೀ ಮುಗಿದೆ ಮೊದಲೇ ಹೀರೋ ಚಾವಡಿದ ಮಂತರ್ಗಳು. ಅಂಚನೆ ಕಿಶೋರ್ ಮೂಡಬಿದ್ರಿ, ತುಳು ಕನ್ನಡ ಚಲನಚಿತ್ರದ ನಿರ್ದೇಶಕರು, ಬರೀ ಪುಗಾರ್ತಿದ ನಿರ್ದೇಶಕರು. ಮತ್ತೆ ಇರೆಲ್ಲ ಚಾವಡಿದ ಮತ್ತೊಮ್ಮೆಗೆ ಮೋಕೆ ಎದುರುತ್ತದೆ. ಅಂಚನೆ ಪ್ರಶಾಂತ್ ಬಂಟ್ವಾಳ, ಪತ್ರಕರ್ತರ ಸಂಘದ ಅಧ್ಯಕ್ಷರು. ಮತ್ತು ಇಲ್ಲ ನಿಂತ ಚಾವಡಿಗೆ ಬರೋದಕ್ಕೆ. ಅಂಚನೆ ಹರೀಂದ್ರ ಪೈ, ಕ್ಯಾಶು ಇಂಡಸ್ಟ್ರಿಯ ಮಾಲೀಕರು. ಮತ್ತು ಈರ್ಲ ಚಾವಡಿದ ಮತ್ತರ್ಮೆಗೌಡು. ಅಂಚನೆ ರಾಜೇಶ್ ಪೂಂಜಲ್ಕಟ್ಟೆ, ಉದ್ಯಮಿಗಳು. ಈರ್ಲದ ಮತ್ತು ಚಾವಡಿದ ಮತ್ತರ್ಮೆಗೌಡು ಏಳು ಚಾವಡಿದ ಮತ್ತರ್ಮೆ ಬಾಗಿನ ಚಿತ್ರ ಮನೆಯ ಸ್ವೀಕಾರ ಮಾಡ್ಬಿಡು. ಅವರಿಗೆ ಮನೆಟು ಓಲಗಾವಳದ ಕೇಳಲ್ಲ. ಮತ್ತು ಮಾತಾ ಬಿನ್ನೆಲ್ಲ ಚಾವಡಿದ ಮತ್ತರ್ಮೆ ಆಸನ ರಾವಣ ವಿನಾಶಿಸೋಣ. ಮಾತಾ ಬಿನ್ನೆರೆಗಳ ಪುಗೆಲುಗುಜಿ ಶಾಲೆ ಕೈಗೊಂಜಿ ಗುಲಾಬಿ ಪುರ್ಪುರ್ ಕೊರ್ಪುನ ಮೂಲಕ ಚಾವಡಿಗೆ ಮೋಕೆ ಏರ್ಪುನವರು ರಕ್ಷಿತ್ ಕುಶಲ್ ಗೌಡ ಹೊಸಮನೆ, ಅಂಚನೆ ಜಯರಾಜ್ ಅಂತಾಜೆ ನಿಗಳ ಬೆನ್ನ ಇಪ್ಪತ್ತನೇ. ಮೊದಲು ಚಾವಡಿನ ಮತ್ತೆ ಪುನಚಿತ ಮಾತಾ ಬಲ್ಲ ಬಿನ್ನೆರೆ ಮೋಕಿಡಿ ಎದುಕೊನೋಡು. ಪುಗೆಲುಗುಜಿ ಶಾಲೆ ಕೈಗೊಂಜಿ ಗುಲಾಬಿ ಪುರ್ಪನ ಕೊರ್ಪುನ ಮೂಲಕ ಈ ಒಂಜಿ ಲೇಸ್ಗೆ ಮೋಕಿಡಿ ಎದುಕೊನೋಡು ನಿಗಳ ಬೆನ್ನ ಇತ್ತಂದ್ರೆ ಚಾವಡಿದ ಮಲ್ಲ ಬಿನ್ನೆರೆ ಚಿಕ್ಕ ತುಂಗ ಬಂಗೇರ್ರೆ, ಅಂಚನೆ ರಮೇಶ್ ರೈ ಕುಕ್ಕೋಳಿ, ರಾಜೇಶ್ ಕಲ್ಲೂರು. Shailashree Mulki, Kishore Kodagudre, ಅಂಚನೆ ಹರ್ಷಿಣಿ ಪುಷ್ಪಾನಂದ, ಪ್ರಶಾಂತ್ ಬಂಟ್ವಾಳ, ಹರೀಂದ್ರ ಪೈ, ರಾಜೇಶ್ ಪುಂಚಲ್ ಕಟ್ಟೆ ಮೊದಲು ಒಮ್ಮೆ ಮಾತೇನಲ್ಲ ಯೋಜನೆ ಅರ್ಥ ಬಿಡ್ತೇನೆ ಮೌಖಿ ಮಾತೇನಪ್ಪ ಮೌಖಿ ಎತ್ಕೊಳ್ಳೋದಲ್ಲ. ಇಲ್ಲದೆ ಬತ್ತಿನ ಚಿತ್ರ ಬೇರೆ ಹೆಚ್ಚ ನಮ್ಮ ಮೋಕೆ ಬೆಲ್ಲ ನೀರು ಕೊರತೆ ಎದುಕೋಣ ಅವೇ ಕಟ್ಟು ಮಾಡ್ಕೋದಾಗ ನಮ್ಮ ಲೇಖಕರು ಎತ್ತಿನ ಚಿತ್ರ ಬೇರೆ ಚಾವಟ ಮಕ್ಕಳಿಗೆ ಮೋಕೆ ಎದುಕೋಣ ಅವ್ರು ನಮ್ಮ ಅರ್ಥವನ್ನು ಕಟ್ಟು ಮಾಡಿ ಹಾಗೆ ಬತ್ತಿನ ಚಿತ್ರ ಮಾತ್ರ ಬೇರೆ ಈ ಜಿಲ್ಲೆ ಎದುಕೋಸಾಂಡು ಕಾರ್ಯಕ್ರಮ ಮುಂದುವರ್ಕೊಂಡು ಈ ಒಂದು picture CD release ಮಾಡಿಕೊಂಡು ಚಾವಟ ಮಕ್ಕಳ ಚಿತ್ರ ಬೇರೆ ಕೆಲವೊಂದ ಯಾಕಂದ್ರೆ ರಕ್ಷಿತ್ ಕುಶಲ್ ಗೌಡ ಆಚೆ ಜಯರಾಜ್ ಸತ್ತಜನಿ ಮತ್ತು ಚಾವಟ ಮಾತಾಡಿದರು ಈ ಜಿಲ್ಲೆ ಬಿನ್ನೇರನ ಕೈನ ಮೂಲಕ ನಡಪಾದುಕೊಳ್ಳಬೇಕಿಲ್ಲ. ಚಾವಟ ಮಲ್ಲ ಬಿನ್ನೇರನ ಸೇರಿಗೆ ಮಾತಿನ ಕೈ ತಾಂಗದ ಮೂಲಕ ಇವಜೆ ಊರದ ಜಮನಿರೆ ಊರದ ಪೆರ್ಮೆದ ಕಲಾವಿದರೆ ರಂಗಭೂಮಿ ಕಲಾವಿದರಾದ ಮೊದಲು ಮಾತ್ರ ದೇವರ ಮಾತಿನ ಚಿತ್ರ ಇವಜೆ ಪುರ್ಲಘಟ್ಟದ ಚಂದ್ರ ಮೂವಿ ಈ ದಿನ ಇವಜೆ ಚಾವಟ ಮಾತಾಡಿ ಜೋರಿನ ಕೈ ತಪ್ಪಾಡಿದ ಮೂಲಕ ಈ ಇವಜೆ ಮೂವಿನ ರಿಲೀಸ್ ಮಾಡಿಕೊಂಡಿದ್ದೇವೆ. ಈಗ ಆಶೀರ್ವಾದದ ಮೂಲಕ ಇವರಿಗೆ ನೈತ್ಯ ಘಟನೆ ಆಧಾರಿತ ಚಲನಚಿತ್ರದ ಮಾತಿನ ಪುಗಾರ್ತಿಗೆ ಕಾರಣ ಆಗಿದೆ. ಮೊದಲ ಯಶಸ್ಸು ಈ ವಿಷಯ ಮೂವಿಗೆ ಸಿಕ್ಕದೆ. ಮಸ್ತ್ ಭಾವ ಮಾಡಿ ಐದಾರ ಎಂಕೆಲ್ಲ ಎಡಿಟರ್ ಆವಡು, ಎಂಕೆಲ್ಲ ಮ್ಯೂಸಿಕ್ ಡೈರೆಕ್ಟರ್ ಆವಡು, ನಮ್ಮ ಕೇರಳ ಬಾರ್ಡರ್ ಆಯ್ದಾರ ಕೇರಳ ಕರ್ನಾಟಕ ಎಂಟ್ರಿ ಅವರೇ ಮಸ್ತ್ ಭಂಗ ಆಗ್ತೀನಿ ಎಂಗಳಿಗೆ. ಅಂಚಾದ ಚಂದ್ರನ್ ಎಂಚಲ ಭಾರಿ ಭಂಗ ಕೊರುಗಳು ಮುಗಿತ ಆ ವಿಷಯ ಪಟ್ಟ ಸುರುಕಾದ ಈ ಚಾವಣಿ ಖುಷಿ ಆವೊಂದು. ಅಂಚನೆ ಚಂದ್ರನ ಚಂದ್ರನ ಬಗ್ಗೆ ಒಂದು ವಿಷಯ ಬಂದಾಗ ಚಂದ್ರನ ಏರು ಚಂದ್ರನ ಏರು ಪಡಬೇಕು ಮೂಡಿನ ಕತೆ ಒಂದು ದಯಪಡಾಗ ಚಂದ್ರನ 80ರ ದಶಕಡೆ ಚಂದ್ರನ್ ಪಂಪಿನವರಿ ಇತ್ತೆಗೆ ఆయన ಮೊದಲು ರಿಪರ್ ಚಂದ್ರನ್ ಬಂದು ಫೇಮಸ್ ಆಗಿತ್ತು. ఆయన ಕಾನ್ಸೆಪ್ಟ್ ಮೊದಲು ಹೇಗೆ ಒಂದು ಕಿರುಚಿತ್ರ ಅಂತ 45 ವರ್ಷದ ಕೂಡ ಒಟ್ಟಿಗೂ ಸೇರಿದು ಏನು ಮಾತ್ರ ಆಡಿಷನ್ ಹೋದು ಅಂಚನೆ ಎಲ್ಲ ಒಂಜಿ ಮೂವಿ ಆ್ಯಕ್ಟ್ ಮಾಡ್ಕೊಡಿ ಎಲ್ಲ ಒಂಜಿ ಒಂಜಿ ಮೂವಿ ಬರೋಡು ಬಂದಿನ ಅಂಚಿನ ಮಾತ ಏಕಲ ಕಲಾವಿದ ಬರೋದು ಈ ಒಂಜಿ short movie ready ಅಂತ ಅಂಚಾದಿ ಇರುವಾಗ ಚಂದ್ರನ ಬಗ್ಗೆ ಜಾಸ್ತಿ ಪಂಪಿ ಚಂದ್ರನಿಗೆ ಮಾತ್ರ ತುರಿಯರಂದಾಂಡ ಎಂಕ್ ತೂದು ಐತ ಬಗ್ಗೆ ಎಂಕ್ ಮಾತ್ರ ಬಂದರಂದಾಂಡ ಎಂಕ್ಲೆಗ್ ಆತೆ ಉದಾಹರಣೆ ಎಂಕ್ಲಿ 3 ವರ್ಷ నుంచి ಬತ್ತಿನ ಬಂಗಗ್ ಅವು ಪ್ರತಿಫಲ ಸೋಮೆ ನಿರ್ದೇಶಕಿಯನ್ನ ಪಾತ್ರ ಗೊತ್ತಾಗ್ತ ಅವರ ಮೂವಿಗೆ ಏತು ಭಂಗ ಬೇರೆ ಅಂದ್ರೆ ಅವಕಾಶ ವಂಚಿತರಾಯ ಕೆಲವಾದ ಕಲಾವಿದರು ಬಂದವರು ಆ ಕಲಾವಿದರಿಗೆ ಒಂಜಿ ಅವಕಾಶ ಕೊಡು ಈ ಒಂಜಿ ಮೂವಿ ಮಾಡಿದರೆ ಅಂದ್ರೆ ಈ ಒಂಜಿ ಮೂವಿ ರಂಗಭೂಮಿಯ ಹಿರಿಯ ಕಲಾವಿದರಾದ ಚಿತ್ರ ಅಂದ್ರೆ ಚಲನಚಿತ್ರ ನಟರಾದ ಚಿತ್ರ ಡಿ ಎಸ್ ಗೋಳೂರು ಬೇಗ ಅಭಿನಯ ಮಾಡಿದರೆ ಅಂದ್ರೆ ಈ ಒಂಜಿ ಚಲನಚಿತ್ರಕ್ಕೆ ಮ್ಯೂಸಿಕ್ ಮಾಡಿದ ಚಿತ್ರ ಮ್ಯೂಸಿಕ್ ಕೇಳ್ಕೊಂಡ್ರೆ ಗುರು ಬಾಯ ಅಂದ್ರೆ ಈ ಮೂವಿಗೆ ಕ್ಯಾಮರಾ ವರ್ಕ್ ಅಂದ್ರೆ ಎಡಿಟಿಂಗ್ ಮಾಡಿದ ನಮ್ಮ ಪೆರ್ಗದ ಕರಾವಳಿ ಕರ್ನಾಟಕ ಕನ್ನಡ ಎಡಿಟರ್ ಬಾತು ಗೋಳೂರು ಅಂದ್ರೆ ಈ ಒಂಜಿ ಮೂವಿಗೆ ಒಂಜಿ ಆಡಿಯೋ ಡಬ್ಬಿಂಗ್ ಮಾಡಿದ ಚಿತ್ರ ಶ್ರೀಕಾಂತ್ ಶ್ರೀನಿವಾಸ್ ಚೆನ್ನೈ ದೈಜಿವಾಡದ ಒಂಜಿ ದೈಹಿಕವಾದ ವರ್ಕ್ ಮಾಡ್ಕೊಂಡು ಚಿಕ್ಕ ಬರ್ತಾರೆ ಮತ್ತೆ ಮಾತ್ರೆಲ್ಲ ಕುಡೋದ್ರ ಅರ್ಥ ಬೇಕು ಉಡೋದಿನ ಸೊಲ್ಮೆನ ಸಂದಾಯ ಮಾತ್ರ ಇತ್ತ ಈ ಮೂವಿ ಆ ಒಂಜಿ ಸ್ಕ್ರೀನ್ ಪ್ಲಾನ್ ಮಾತ್ರ ಆ ಒಂಜಿ ಮೂವಿ ತೋಡು ಮತ್ತು ಬಿನ್ನೆ ತಿರ್ತ ಚಾವಡಿ ಹಿಡ್ಕೊಂಡು ಲೋಕ ಮಿತ್ತ ಚಾವಡಿ ಬರೋದು ನಿಗಡಿನ. ಒಬ್ಬರ ಬಂಗಾರ ಕಂಡಿದ್ದು ಮೂರು ಮಾರ್ಕ್ ಅಂತ ಸೈನ್ ನಾಜಾದ ಸೈನ್ ಮಾಡಿದೆ ಕೋರ್ಟ್ ಬ್ಯಾಂಕ್ ಕೊಟ್ಟಾಗ ಕನ್ನಡ ಚರಿತ್ರೆ ಬಾರಿ ಕೊಂಡೋಡು ಚರಿತ್ರೆ ಕೊಡ್ತಾರೆ. ತೊಂಬತ್ತಾರು ಬಾರಿ ಏನ ಊಟ ಜನಕ್ಕೆ ಮಾತ್ರ ಆ ಜವಳಿಗೆ ಕಪ್ಪಾಲ ಹಳ್ಳಿ ಹಳ್ಳಿಯ ಈ ಚಂದ್ರನ ಕಥೆ ಸರಿವರ್ಣ ದಯವಣ್ಣ ನರಕೂರ ದೊಡ್ಡ ಚಂದ್ರನ ಪುಟ್ಟಿಯಾದ ಸಾಧ್ಯ ಉಂಟು. ಅದಕ್ಕೋಸ್ಕರ ಚಂದ್ರನ ಹೆಚ್ಚು ಹೆಚ್ಚಿ ಚಂದ್ರನ ಕಥೆ ಹೆಚ್ಚಿನ ಚಂದ್ರನ ದಯಗೋಸ್ಕರ ಕೇಳಿಟ್ಟು ಬಹುಶಃ ಎರಡನೇ ಪಾರ್ಟ್ ಪ್ರಾರಂಭ ಮಾಡ್ತಾರೆ ಮಾತಾಡೋ ಪ್ರಯತ್ನ ಮಾಡ್ತೀವಿ. ಬಹುಶಃ ನೀನು ಮಾತು ಯೂಟ್ಯೂಬ್ ತೂದು ಆಕೆ ಪ್ರೋತ್ಸಾಹ ಕೊಡೋದು ತಿಳಿದಿಲ್ಲ. ದಯಮಾಡಿ ನಮ್ಮ ಒಟ್ಟಿಗೆ ಕೆಲಸ ಮಾಡ್ತೀವಿ. ಯೂಟ್ಯೂಬ್ ತೂರಿ 5 ಲಕ್ಷ ಜನ ಹಳ್ಳಿ ಹಳ್ಳಿ ಪ್ರಚಾರ ಮಾಡ್ತೀವಿ. ಎಟ್ಟೆ ಒಂದು ಮಾತಿನ ಸಂಬಂಧ ದೋಷ ಮಾತ್ರ ದೀಪಾದ ಈ ಒಂದು ಚಂದ್ರನ ತಿಳಿದಿದ್ದ ಚಂದ್ರನ ಮಾತ ತೋಡು ಪಡೆದು ಪ್ರಚಾರ ಮಾಡ್ತಾರಲ್ಲ ಜನ ಖಂಡಿತ ವಿಶ್ವಾಸಗಳು ಲಕ್ಷಾಂತರ ಮಿತ ಜನ ತೂಕಿ ಸಂಶಯ ಜನ ಈ ಆಸುಪಾಸಲ್ಲಿ 25,000 ಜನ ಉಂಟಲ್ಲ ಅಂತೇಳಿ ಮಾತ್ರ ಹಳ್ಳಿ ಹಳ್ಳಿ ತೋಡೆ ಪಡೆದ ಪಾತ್ರ ಮಾಡೋದು ಮಾತ್ರ ಇಲ್ಲ ದೇವರು ಯಜಮಾನ ಪಡೆದು ಎಲ್ಲ ಮಾತ್ರ ಕನ್ನಡದ ಸದಸ್ಯರಾಗ್ತದೆ. ಚಂದ್ರನನ್ನ ಕಿಶೋರ್ ಪಡೆದು ಕುಸಾರಿ ಪಡೆದು ಮಾ ಜಯರಾಜ್ ಪಡೆದು ಮಾತ್ರ ಕಲೆ ನೀಟಾಗಿ ಮಟ್ಟ ಇಲ್ಲೋ ಹೇಗೆ ಬಾರಿ ಖುಷಿ ಬರೋ ಡೈರೆಕ್ಷನ್ ಪಡೆದು ಮಾತ್ರ ವಿಭಾಗದ ಅದೇ ಮಾತ್ರ ವಿಭಾಗದ ಏರಲ್ಲ ಐದು ಕಮ್ಮಿ ಮಾಡ್ತಾರೆ ಮಾತ್ರ ಕೆಲಸ ಬಾರಿ ಪಾತ್ರ ಯಾರೇ ಊರ ಸೇರಿದ ಕೊಲ್ಲ ಈಗ ಮಾತ್ರ ಪಡೆ ಕಿರುಚಿತ್ರ ತಂಡದ ಮಾತು ಕಡೆ ಅಭಿನಂದನೆ ಮಾಡಿಕೊಂಡು ಶೈಲಜ ಶೈಲಶ್ರೀ ಅಂಜನಿ ರಮೇಶ್ ಅಣ್ಣೆ ಇನ್ನ ಬಾರಿ ದೋಸ್ತ ಅಂಜನಿ ರಾಜೇಶ್ ಕಣ್ಣೂರು ಅಂಜನಿ ಹರೀಂದ್ರ ಬೈಕೂರು ಅಂಜನಿ ಪಂಚಾಯತ್ ಅಧ್ಯಕ್ಷರಿಗೆ ಎಲ್ಲ ಇಂಥ ನಾಟಕದ ಕಲಾವಿದರಿಗೂ ಎಲ್ಲ ದೋಸ್ತಿ ನಾಟಕ ಕನ್ನಡದಲ್ಲಿ ಅಂಜನಿ ಎಲ್ಲ ಸ್ವಾಗತ ಸದಸ್ಯರೇ ಸನ್ಮಾನ್ಯ ಅರುಣ್ ಶೆಟ್ಟಿ ಬೇಜಾರ ರಾಜೇಶ್ವರಿಗೆ ಅಂಜನಿ ಕಿಶೋರ್ ಮೂಡಿಬಿಟ್ಟೆ ಮಾತ್ರ ದೇವರು ಎಡವನ್ನು ಪಡ್ಕೊಂಡು ಪಾತ್ರ ಪಡೆದು ಕಿರುಚಿತ್ರ ಮಾತ್ರ ಹೇಳಿ ಈ ಚಂದ್ರನ ಈಗ ಇಲ್ಲ ತೂರು ಏನಂತ ಪಾತ್ರ ಪಡೆದು ಪಾತ್ರ ಪಡೆದು. ಜೈ ಹಿಂದ್, ಜೈ ಭಾರತ್. ಆಶೀರ್ವಾದ ಕಾರ್ಯಕ್ರಮ ನಮ್ಮ ರಂಗಭೂಮಿ ಅಚ್ಚಿದೆ ಚಲನಚಿತ್ರ ಆಕ್ಟಿಂಗ್ ಹೋಗೋದು ಅಭಿನಯ ಚಕ್ರವರ್ತಿ ಕಿಚ್ಚ ಭಕ್ಷ ಸುದೀಪ್ ಮೇನ ವಿಕ್ರಮ್ ದ್ರೋಣ ಚಲನಚಿತ್ರ ಅಭಿನಯ ಚಿತ್ರ ನಮ್ಮ ತುಳುನಾಡ ತೆನ್ನಡ ಕಲಾವಿದರು ರಮೇಶ್ ರೈ ಕುಕ್ಕುವಳಿ ಜೋರ ಕೈಚಪ್ಪಾಳ ಆಶೀರ್ವಾದ ಕೊಟ್ಟರೆ ಅಂದ್ರೆ ಈ ಮತ್ತು ಅನುಭವ ಇಟ್ಟಿದ್ದಾರೆ ಈ ಒಂದು ಚಲನಚಿತ್ರ ಅಂದ್ರೆ ಈ ಒಂದು ಚಲನೆಯನ್ನ ಕೂಟಕ್ಕೆ ಹೋಗಿ ಎರಡು ಪಾತ್ರೆಯನ್ನು ಸಂದಾಯ ಮಾಡಿಕೊಂಡು ಬೇಕಾಯ್ತಲ್ಲ. ವೇದಿಕೆಯ ಮಾತ ಗಣ್ಯರಿಗೆ ಅಂಚನೆ ಸೇರಿದ ಮಾತ ಕಲಾವಿದರು ಬಂದಿದ್ದಕ್ಕೆ ಅಂತ ಗೌರವ ಮತ್ತು ಶ್ರೀ ಕ್ರಿಯೇಷನ್ ಧ್ಯಾನದಲ್ಲಿ ಭಾರಿ ಪೊರ್ಲು ಕಿರುಚಿತ್ರ ತೂಯಿನಂತೆ ಅನುಭವ ಈಗ ದಯಪಂಡ ನೆಟ್ ಎಂಕ್ ಮಸ್ತ್ ಎಡತ್ತೆ ಕಲಾವಿದರು ತೋಚಿರು ನಿಜವಾದ ಇಚ್ಛೆ ಕಲಾವಿದರಿಗೆ ಅವಕಾಶ ಮಸ್ತ್ ಅತ್ಯಗತ್ಯ. ಯಾನ್ ಸುರುವಪ್ಪಾದ ನಮ್ಮ ನಿರ್ದೇಶಕರು ಒಂಜಿ ಅಪ್ಪೆ ಟೀಚರ್ ಬಾಲ್ಗುಡಿ ದೇಶದ ಅಂಚಿನ ಮಲ್ಲ ಸಿನಿಮಾ ನಿರ್ದೇಶನ ಮಾಡ್ತಿರ್ತಿನ ಕಿಶೋರ್ ಮೂಡಬಿದ್ರವರು ಆಡ ವೈಯಕ್ತಿಕವಾಗಿ ನಾನು ಕೇಳಿದ್ರೆ ಸರ್ ಈ ನಡೆದ ಸಿನಿಮಾಗಳು ಇಚ್ಛಿನ ಕಲಾವಿದರಿಗೆ ಅವಕಾಶ ಕೊಡಲಿ ಖಂಡಿತವಾದ ಎಡ್ಡ ಅಭಿನಯ ಮಾತ್ರ ಚಾಕಚಕ್ಯ ಇದ್ದ ಪ್ರತಿ ಕಲಾವಿದರು ಮಸ್ತ್ ಖುಷಿ ಆಗ ದಯಪಡ ಚಂದ್ರನ್ ಸ್ಟಾರ್ಟಿಂಗ್ ಎಂಡಿಂಗ್ ಮುಟ್ಟ ಓರ್ವ ಪೂರ್ವ ಅಂದ್ರೆ ನಮ್ಮನ್ನು ಕಟ್ಟಿ ಕುಂತವರು ಅವು ಡೈಲಾಗ್ಸ್ ಅವಡು ಡೈರೆಕ್ಷನ್ ಅವಡು ಸ್ಕ್ರೀನ್ ಪ್ಲೇ ಅವಡು D O P ಅವಡು ಐತ ಆತೆ ಒಂದು ಪ್ರಾಮುಖ್ಯ ಕಲಾವಿದರ ಅಭಿನಯ ಪ್ರತಿ ಒಂದು ಕಲಾವಿದರ ಅದೇ ಕೊನ್ನ ಪಾತ್ರಗಳು ತಕ್ಕವಾದ ನ್ಯಾಯ ಕೊಡ್ತೀರಿ ಎಡ್ಡ ಅಭಿನಯ ಮಾಡ್ತೀರಿ. ನೆಕ್ಸ್ಟ್ ನಾನು ನಮ್ಮ ಪೂರ ಎಂಗಲೇ ಮೂಜಿ ವರ್ಷದ ಬೆಗದ ಫಲದ ಒಂಜಿ ಇಂಬು ಇಡೀ ಈ ವೇದಿಕೆದ ಮುಖಾಂತರ ತೆಗೆದು ನಾನು ಈ ಇಂಬು ನನ್ನ ಫಲ ಅವನ್ನ ಇಂದು ಯೂಟ್ಯೂಬ್ ಇದೆ ನೀಡುತ್ತ ರಿಲೀಸ್ ಆಗುದು. ಇಂದು ನಾನಾದ ದೇಶ ವಿದೇಶಗಳು ನಮ್ಮ ಪಟ್ಟುಡು ದಯಪಟ್ಟ ಸಾಮಾಜಿಕ ಜಾಲತಾಣ ಇತ್ತೆ ಭಾರಿ ಪ್ರಮುಖವಾದದ್ದು ಅಂತ ಗೊತ್ತಾಗ ಪ್ರತಿ ಊರಿಲ್ಲ ಫೇಸ್ಬುಕ್ ವಾಟ್ಸಪ್ ಇದ್ದಾಗಿದೆ. ಈಗ ಮರಾಠೆಲ್ಲ ಈ ಚಂದ್ರನ ಪಾಠದವರಿಗೆ ಕಿರುಚಿತ್ರನು ಆಯ್ನಾದ ನಿಗರ ಇಷ್ಟ ಈಗ ಕುಟುಂಬದವರಿಗೆ ಪಾಠಗಳು ಆ ಕೆಲಸ ಖಂಡಿತವಾದ ಯಜ್ಞ ಮಾಡುವ ಈ ಮಂತ್ರಿದಾದ ಈ ಮೂಜಿ ಹೊತ್ತದ ಮಗುನ ಬೆಗದ ಫಲಗು ನಮ್ಮ ಒಂಜಿ ಇಂಪು ಕೊರ್ತ ಅಂತೇಳಿ ಬೊಕ್ಕೊಂಜಿ ದಯಪಡ ಇದೆಲ್ಲ ಕಂಟಿನ್ಯೂ ಆಗ್ಬೋದು. ನಟನೆ ಭಾಗ ದಯಪಡ ಒಂದಿನ ಭಾಗನೇ ಭಾರಿ ಕುತೂಹಲ ಆಗ್ತಿತ್ತು. ನಟನೆ ಭಾಗವನ್ನು ಭಾರಿ ಕುತೂಹಲ ಎಲ್ಲ ಕಾತುವಲ್ಲ ಈ ಚಿತ್ರದಲ್ಲಿ ಯಶಸ್ವಿ ಅವರು ಬಂದು ಶುಭ ಹಾರೈಕೆ ಮಾಡೋದೇ ಸೊನ್ನೆ. ಕಾರ್ಯಕ್ರಮ ಮುಂದುವರೆದು ಚಾಮುಂಡ ಮತ್ತೆ ವೇಳೆ ನನ್ನೂರಿ ತುಳುನಾಡಿನ ಪ್ರಬುದ್ಧ ಕಲಾವಿದರ ಮೇಲೆ ರಾಜೇಶ್ ಚಂದ್ರ ಮೇಲೆ ಕನ್ನಡ ತುಳು ಚಲನಚಿತ್ರ ಆಕ್ಟಿಂಗ್ ಮಾಡ್ತಿದ್ದಾರೆ. ಈಗ ಒಂದೆರಡು ಪಾತ್ರವನ್ನು ಪಾತ್ರಗಳಿದ್ದಾರೆ ಬೇರೆ ಬಂದ. ಹಾಯ್ ನಮಸ್ತೆ, ತುಂಬ ಸರ್ ಮಾಡಿ ಮತ್ತು ಅನುಷ್ ಸರ್ ಮಾಡಿದೆ ನಾನು ಪಾತ್ರ ಎಲ್ರಿಗೂ ಕಿಶೋರ್ ಸರ್ ಮಾಡಿ ಸೂಪರ್. ಫಸ್ಟ್ ಆಫ್ ಆಲ್ ಅಂದರೆ ನನಗೆ ಕ್ಯಾಮರಾ ವರ್ಕ್ ಆ್ಯಕ್ಟ್ ಜಯರಾಜ್ ಜಯರಾಜ್ ಆ್ಯಕ್ಟಿಂಗ್ ನಾಟಕಗಳು ಬರೋದು ತಮಿಳುನಾಡು ಭಾಷೆ ಮಾಡ್ತಾರೆ. ಒಬ್ಬ ಸಚಿನ್ ಅತ್ತಾಜ ಅವರು ಪೂರ ಚಂದ್ರನ್ ಮಾಡಿದ್ದಾರೆ ಆತ್ಮೀಯರು. ಒಬ್ಬ ಡೈರೆಕ್ಟರ್ ರಕ್ಷಿತ್ ಸೂಪರ್ ಎಂಚಿನ ಮಾಡೋದಂದ್ರೆ ಕುಡಲಿಕ್ಕೆ ಭಾರಿ ಖುಷಿ ಮಾಡೋ ಪಾರ್ಟ್ 2 ಭಾರಿ ಕಾತೋರು ಬೇಗ ಆಯ್ತು ಬರುತ್ತೆ. 3 ವರ್ಷ ಸ್ವಲ್ಪ ಹೊಡ್ಚಿ ಇಲ್ಲಿ ಆ ಜೇತಿ ಓದಲ್ಲ 3 ವರ್ಷ ಕೊಡ್ಸಿ ನಾನು ಕೊರೋನಾ ಬರ್ಪುಜಿ. ಸೆಕೆಂಡ್ ಪಾರ್ಟ್ ನಾನು ಆಲ್ the best ಪೂರೆಲ್ಲ ಪಾಯಿಂಟ್ super entire team all the best. YouTube ಬರ್ಕೊಂಡು ಪೂರ ಸಪೋರ್ಟ್ ಮಾಡ್ತಾರೆ. Thank you. Actor ನಲ್ಲಿ ಸೆಕೆಂಡ್ ಪಾರ್ಟ್ ಕಾಪುಗಳ ಐದು ಬಾಲ ಸಕ್ಸಸ್ ಮುಗಿ ಬೇಕಿ ತೋರಿದ್ರು ಈದು ಕೂದಲ ಮುಗಿ ಕೊಟ್ಟೆ 40 ಮೊಬೈಲ್ ಸಕ್ಸಸ್ ನೆಗೆ ಕಾರ್ಯಕ್ರಮ ಮುಂದುವರೆದು ಕೂದಲು ಕುರಿತ ಕಾರ್ಯಕ್ರಮ ಅಂತ ಭಾಷಣ ಚಾವಣಿಯ ಮತ್ತೆ ಚಿತ್ರ ನವರಿ ಮಲ್ಲವಿದೆ. ಇಡೀ ಕರ್ನಾಟಕದ ಸೆನ್ಸೇಷನ್ ಮೂಡಿತಾ ಇದ್ದ ಚಿತ್ರ ಹೋಗಿ ಮೂವಿ ಒಂದು ಮೊಟ್ಟೆ ಕತೆ ರಾಷ್ಟ್ರೀಯ ಶೆಟ್ಟಿ ನಿರ್ದೇಶನದ ಒಂದು ಮೊಟ್ಟೆ ಕತೆ ಈ ಒಂಜಿ ಮೂವಿ ಆಕ್ಟ್ ಮಾಡ್ತಿರೋ ಚಿತ್ರ ನಮ್ಮನೆ ಹೋದ ತುಳುನಾಡು ಶೈಲಶ್ರೀ ಬಗ್ಗೆ ಈ ಒಂದು ಕಾರ್ಯಕ್ರಮದ ಬಗ್ಗೆ ಈ ಮೂವಿ ಬಗ್ಗೆ ಈ ಒಂದು ಪಾತ್ರ ಪಾತ್ರಗಳು ನೆರವೇರಿಸ್ತದೆ. ಮಾತರಿಗಳ ನಮಸ್ಕಾರ, ವೇದಿಕೆ ಮಾತ ವಿನಯಗಳ ಎನ್ನ ನಮಸ್ಕಾರ. ಯಾನ ತುಳು ಪಿಕ್ಚರ್ ಕಾರ್ತಿಯೋಡಾಂಡ ಎನ್ನ ಸುರೂತ ಚಾನ್ಸ್ ಕೊಡ್ನಂಚಿಂದ ಡೈರೆಕ್ಟರ್ ಕಿಶೋರ್ ಸರ್ ಮೂಲುಲ್ಲೇರು. ಕಿಶೋರ್ ಮೂಡಿದ್ರಿ ಸರ್ ಪಾತ್ರದ ಫಸ್ಟ್ ಇಂಗ್ ಬಾರಿ ಆಸೆ ಇತ್ತು ಸರ್ ಇದು ಆವು ಪಂಡ ಯಾನ್ ಸುರುಕು ಪಾತಿರುವೆ ದಯಪಂಡ ಈ ಒಂಜಿ ಫಿಲ್ಮದ ಬಗ್ಗೆ ನಡಲಾತು ನಿಕ್ಕೆ ಮಾತ್ರ ಗೊತ್ತಾವಡ್ ಪಂಡ ಓಜ ಡೈರೆಕ್ಟರ್ ನ ಬಾಯಿಗೆ ಅಂತ ಕೊಡಲಾದ ಪೊರ್ಲು ಅಂಡ್ ಆರು ಪರ್ಮಿಷನ್ ಇತ್ತ ಕೊಡ್ತೇನೆ ಆಚಾರ್ಯ ಯಾನ್ ರಡ್ಡು ಪಾತ್ರ ಪಾತಿರುವೆ. ಸುರುಕಾದ Chandran team, entire team, it was a really, really great effort. Kudos to you, to the entire team. Congratulations, Panondu Rakshit sir, all there, director sir. ಬಾರಿ ಶೋಕದ ಪ್ರಯತ್ನ ಒತ್ತಂದೆ ಎಂಗುಲ್ ಫಸ್ಟ್ ಇತ್ತೆ ಬಂದಾಗ ಇದೇದು ಎಂಕ್ಲೇನು ಈ ಒಂಜಿ ಪಿಕ್ಚರ್ ಇನ್ಸ್ಪೆಕ್ಟರ್ ಪಾರ್ಟ್ ನಂಚಿಂದ ಲೈಕ್ ಜಯರಾಜ್ ಮೇರ್ ಸರ್ ಎಂಕ್ಲೇನು ತುಂಬತ್ತೇರು ಎಂಕ್ಲೇನು ಪೂರ ಬಾರಿ ಶೋಕಡೆ ಚಾಪರ ಪೋಯರು ಆರೆಕ್ಕು ಪಂಡೇರು ಉದೇಟ್ ಸುಮಾರು 33 ಕಲಾವಿದರು ಫಸ್ಟ್ ಟೈಮ್ ಕ್ಯಾಮರಾ ಫೇಸ್ ಮಲ್ಕೊಂದುಲ್ಲೇರಿಗೆ ಮಾತ್ರ ಎಂಕ್ಲೆ ಗೊತ್ತೇ ಆಗ್ತಿச்சு ಆತ ಪೊರ್ಲುದ ಆಕ್ಟಿಂಗ್ ಮಸ್ತ್ ಖುಷಿ ಆಂಡ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇತ್ತಿನಲ್ಲ ಒಂಜಿ ದಾದ ಪನ್ಪ ಆ ಒಂಜಿ ಮೆಚೋರಿಟಿ ಪೂರ ಕಲಾವಿದರು ಪುಷ್ಪದೇರು ಆ ಬಾರಿ ಪೊರ್ಲುದ ಆಕ್ಟಿಂಗ್ ಒತ್ತಂದೆ ಸ್ಕ್ರೀನ್ ಪ್ಲೇಲ ಬಾರಿ ಪೊರ್ಲಾಗ್ತದೆ. ಈಗ ಮಸ್ತ್ ಖುಷಿ ಆಂಡ್ ಈ ಒಂಜಿ ಅಟೆಂಪ್ಟ್ ನಮ್ಮ ಜನಗಳು ನಮ್ಮ ಊರ್ದ ಜನಗಳು ಮಂದಿರ ಪಂಡ ಒಂಜಿ ಬಾರಿ ಮಲ್ಲ ವಿಷಯ. ಸ್ಕ್ರೀನ್ ಪ್ಲೇದ ಬಗ್ಗೆ ನಲ್ಲಾಗ್ತದೆ ಕಿಶೋರ್ ಸರ್ ಪಾತ್ರೆ ಬಾರಿ ಪೊರ್ಲಾಗ್ತದೆ ಮಸ್ತ್ ಖುಷಿ ಆಗ್ತದೆ. ಯಾನ್ ಎಲ್ಲಿ ಒಪ್ಪುನಾಗ ಯಾನ್ ಚಂದ್ರನ ವಿಷಯ ಏನ ಅಮ್ಮದ ಕೇಂದಿದ್ದೆ ಮಾತ್ರ ಮೇಕಲ ಬಹುಶಃ ಫಸ್ಟ್ ಸೈಕೋ ಕಿಲ್ಲರ್ ಪಂಡ ಚಂದ್ರನ್ ಆ ಟೈಮ್ ಇತ್ತ ನೆಟ್ಫ್ಲಿಕ್ಸ್ ಅಮೆಝಾನ್ ಮಸ್ತ್ ಸೈಕೋ ಕಿಲ್ಲರ್ ಸ್ಟೋರೀಸ್ ಬರ್ಕೊಂಡು ಅಂಡ್ ಈ ಒಂಜಿ ಸೈಕೋ ಕಿಲ್ಲರ್ ನ ಬಗ್ಗೆ ಒಂಜಿ ಮೆಲ್ಕ್ ಪಾಡ್ಯಾರತ್ತ ಐಕ್ ಮಸ್ತ್ ಖುಷಿ ಆಂಡ್ ಆಲ್ the best ಪನೊಂದು ಮಾತಿನ ಲೇಟ್ ಆವಡೆ. ಇಂಡಸ್ಟ್ರಿದ ಮಾಲಕರು ಹರಿದ ಕೈಗಳು ರದ್ದು ಪಾತ್ರ ಪಾತ್ರ ಅಭಿನಯಿಸಿದ್ದಾರೆ. ಚಂದ್ರನ ಬಗ್ಗೆ ಸುಮಾರು ಪಾತ್ರ ಆ ಚಿತ್ರದ ನಮ್ಮ ಕಿರುಚಿತ್ರ ರಿಲೀಸ್ ಆಗಿದೆ, ಭಾರಿ ಸೂಪರ್ ಆಗ್ತದೆ. ನಮ್ಮ ಜಯರಾಜರು ವಿಶಾಲ್ ಸೂಪರ್ ಆಗ್ತದೆ, ಸೂಪರ್ ಮಾತ್ರ. ಈ ಸೀನ್ ಟು ಸೀನ್ ಅಲ್ಲಿ ಹೆಚ್ಚಿನ ಹೆಚ್ಚಿನ ಕುತೂಹಲ ತೋರಿ ಮಂಜಾನೆ ನೆಟ್ಟ ಸಂಶಯ ಇತ್ತು. ನಮ್ಮ ಊರದ ಜವಣೆಯಲ್ಲಿ ಈ ಭಾಗದ ನೆಟ್ಟ ರೀತಿಯಲ್ಲಿ ಆ್ಯಕ್ಟ್ ಮಾಡ್ತೇವೆ. ನಮ್ಮ ರಾಜ್ಯದಲ್ಲಿ ನೆಟ್ಟ ಉದರ ಬರ್ತಾರೆ, ನಮ್ಮ ಜವಣೆಯಲ್ಲಿ ಮಾತ್ರ ಸವರ್ಣ ಮಾಡ್ತಾರೆ. ದೇವರು ಮಾತ್ರ ನೆಟ್ಟ ಮಾಡ್ತಾರೆ. ನಮಸ್ಕಾರ. ಯಾಕಂದ್ರೆ ಮೂವಿ ಎಂಟೇಳು ಸಾಗುಗಳ ಮೇನ್ ರೀಸನ್ ಏರ್ಪೇಂಡ ಅವು ಕೂಟದ ದುಡಿಬಂದರ ಪತ್ನಿ ಚಿತ್ರ ನಿರ್ದೇಶಕ ಇರುತ್ತೆ. ನಮ್ಮ ಚಾವಡಿನ ಮಧ್ಯೆ ನಮ್ಮ ತುಳುನಾಡ ಪುಗಾಟದ ನಿರ್ದೇಶಕ ಇರುತ್ತೆ. ಅದಕ್ಕೆ ಸುರುಕ್ಕೆ ಮೈಕ್ ಕೊಡ್ತಾರ ಮಾತ್ರ ವಿಷಯ ಪಾತ್ರ ಅದಕ್ಕೋಸ್ಕರ ಮಾತ್ರ ಪಾತ್ರ ಇದ್ದಾರೆ. ಚಾವಡಿನ ಮಂತ್ರ ಅಧ್ಯಕ್ಷರು ಇಂಚ ಕಡೆಯ ಪಾತ್ರ ಪಾತ್ರ ಇರ್ತದೆ. ಅವ್ರಿಗೆ ಕಾರ್ಯಕ್ರಮ ಮುಗಿತ ಮಾಡ್ತಾರೆ. ಅಂದ್ರೆ ನಮ್ಮ ನಿರ್ದೇಶಕರು ಮಾತ್ರ ಪಾತ್ರ ಇದ್ದಾರೆ. ಕಡೆಗೆ ಆ ಪಾತ್ರನ ಅವನಿಗೆ ಕಾರ್ಯಕ್ರಮ ಕೊಡಲು ಈ ನಮ್ಮೊಟ್ಟಿಗೆ ಇಪ್ಪನಾರು ಚಾವಡಿನ ಮಾತ್ರ ಮಾಡಿದ್ದಾರೆ. ಮಲ್ಗುಡಿ ಅಪ್ಪೆ ಟೀಚರ್ ಪಕ್ಕ ಅವೇನು ತುಳು ಚಲನಚಿತ್ರ ಕನ್ನಡ ಚಲನಚಿತ್ರ ನಿರ್ದೇಶನ ಚಿತ್ರ ಪುಗಾಟದ ನಿರ್ದೇಶಕರು ಅವೇನು ಕಲಾವಿದರನ್ನ ಎದುರು ಅಕ್ಕಳಿಗೆ ಅವಕಾಶ ಕೊಡುವ ಚಿತ್ರ ಕಲಾವಿದರು ನಮ್ಮ ರಾಜೇಶ್ ಪಂಡಿತ್ ನನ್ನ ಈ ಮೂವಿ ಅಕ್ಕಳಿಗೆ ಅವಕಾಶ ಕೊಡುವ ಅವಕಾಶ ಕಲ್ಪಿಸ್ತಾರೆ ಅಂದ್ರೆ ಅಂದ್ರೆ ಆ ಅವಕಾಶ ಕೊಡುವ ಚಿತ್ರ ನಮ್ಮೊಳಗೆ ನಾವಲ್ಲ ನಲ್ಲಾದ ಅವಕಾಶ ಕೊಟ್ಟರೆ ಈ ಒಂದು ಚಲನಚಿತ್ರದ ಬಗ್ಗೆ ರಟ್ಟು ಪಾತ್ರ ಪಾತ್ರಗಳು ಅಭಿನಯಿಸಿದ್ದಾರೆ. ಸುರುಕಾದ ಈ ವೇದಿಕೆ ಮಾತ್ರ ಗಣ್ಯರಿಗೆ ಕರೆತಂಗಬಹುದು. ಈ ಕಾರ್ಯಕ್ರಮ ಮಾತ್ರ ಗಣ್ಯರಿಗೆ ಸಂಧಿಸುವಂಥದ್ದು ಮಂತ್ರದೇವತೆ ಕ್ರಿಯೇಷನ್ಸ್ ನೆಟ್ಟ ನಿರ್ಮಾಣ ಈ ಚಂದ್ರನ್ ಅಂತ ಕಿರುಚಿತ್ರ ಇದ್ದಾರೆ. ಮಾತು ತುಯ್ಯ ಆಕ್ಚುಲಿ ರಕ್ಷಿತ್ ಮಸ್ತ್ ಸಮಯ ಹೋಗ ಟಚ್ ಇರುತ್ತೆ, ಕಾಂಟ್ಯಾಕ್ಟ್ ಇರುತ್ತೆ, ತನ್ನದಿತ್ತೆ ಇಂಚಿಂಚ ಒಂದು ಶಾರ್ಟ್ ಮೂವಿ ಮತ್ತೊಂದು ಬಹುಶಃ ಇಡೀ ಈ ಶಾರ್ಟ್ ಮೂವಿ ಇವಾಗ ಒಂದು ಒಮ್ಮೆ ಒಂದು ಮೊದಲ ಸಿನಿಮಾಗೆ ಕಮ್ಮಿ ಇದೆ ಆತ ಪರ್ಫೆಕ್ಟ್ ಆದ ಈ ಶಾರ್ಟ್ ಮೂವಿ ಬಂದಿದೆ. ಈಗ ನಮ್ಮ ಭಾಷೆ ಟೆಕ್ನಿಕಲಿ ಪರ್ಫೆಕ್ಟ್ ಆದ ಬಂದರೆ ಎಕ್ಸ್ಪೆಕ್ಟ್ ಮಾಡ್ತಿದ್ದೀವಿ. ಯೂಶುವಲಿ ಶಾರ್ಟ್ ಮೂವಿ ತೋರ ಹೋದಾಗ ಓಕೆ ಒಂದು ನಾರ್ಮಲ್ ಆಗಿಕೊಂಡು ಬಟ್ ಒಂದು ಸಿನಿಮಾದ ರೇಂಜ್ಗೆ ಏನು ಬಂದರೆ ಖಂಡಿತವಾದ ಇದರ ಒಂದು ಅದ್ಭುತವಾದ ಉದ್ದೇಶಕ್ಕೆ ಖಂಡಿತ ಇವಾಗ ಮೊದಲ ಡೈರೆಕ್ಟರ್ ಆಗ್ತಾರೆ. ಇಂಚೆನೆ ಇದೇನು ಸ್ಕಿಲ್ ಡೆವಲಪ್ ಆಗಿದೆ. ಆಯ್ತಾ ಒಟ್ಟಿಗೂ ಈ ಸಿನಿಮಾಗೆ ಬೊಕ್ಕೊಂದು ಪ್ಲಸ್ ಪಾಯಿಂಟ್ ಮಾಡಿದಾಗ ಕ್ಯಾಮರಾ ವರ್ಕ್ ಕ್ಯಾಮ್ರಾಮನ್ ಅವರು ಮಸ್ತು ಶೋಕ್ ಆಗ್ತದೆ. ಟೆಕ್ನಿಕಲಿ ಶಾರ್ಟ್ ಅವರೇ ಒಂದು ಮರಳಂತ ಫ್ಲೇವರ್ ಉಂಟು ಈ ಡಿ ಒ ಪಿ ವರ್ಕ್. ಅಂಚೆನೆ ಕೊಡೊಂಜಿ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಬಂದಿದ್ದಾರೆ ಗುರುಬಾಯ್ ಸರ್ ಮಸ್ತ್ ಶೋಕ್ ಮಾಡಿದ್ದಾರೆ. ಆರ್ನ ವರ್ಕ್ ಮಸ್ತ್ ಲಾಯ್ಕ್ ಆಗ್ತದೆ. ಅಂಚೆನೆ ಆಕ್ಟ್ ಮಾಡಿದ ಮಾತಾ ಕಲಾವಿದರೆಲ್ಲ ಮಸ್ತ್ ಶೋಕ್ ಮಾಡಿದ್ದಾರೆ. ಈಗ ತೂದು ಲಾಸ್ಟ್ ಆಗಿ ಹೋಗಿ ಪಾರ್ಟ್ ಸೆಕೆಂಡ್ ತೂ ಓಡ್ಕೊಂಡು ಆಸೆ ಬರ್ತದೆ, ಮಸ್ತ್ ಶೋಕ್ ಆಗ್ತದೆ. ಒಂದು ಕೆಟ್ಟ ಸಿನಿಮಾ ತೂಯಿನ ಒಂಜಿ ಫೀಲ್ ಕೊಡು ಖಂಡಿತ ಕಾನ್ ಶಾರ್ಟ್ ಮೂವಿ ಮೊದಲ ಸಿನಿಮಾ ಬರೇ ನಿಖಿಲ ಪ್ರತಿಭಾವಂತ ಖಂಡಿತವಾದ ಸಿನಿಮಾ ರಂಗ ಎತ್ತೋದಿಕೊಂಡು ಆಲ್ the best. ನನ್ನ ಇಂಚಿನ ಕಂಟೆಂಟ್ ಕೊರ್ಪೆಂತ ಬೆಸ್ಟ್ ವಿಶಸ್ ಏನ ಸೇರಿರ್ಪಂಗ. ಅಂಚೆನೆ ನಮ್ಮ ಕಲಾವಿದರು ಮಾತೆರೆಗ ಆಲ್ the best ಪನೊಂದು ಇಂಕೊಂಜಿ ಅವಕಾಶ ಮಲ್ಪೊಂದು ಇದು ಒಂದು ವೇದಿಕೆ ನಿಖಿಲೊಟ್ಟು ಒಂಜಿ ಪಾಲ್ಪಟ್ಟೆ ಧನ್ಯವಾದಗಳು ಸೌಮ್ಯ ಪನೊಂದುಲ್ಲ. Thank you, thank you so much. ಪಾತ್ರದೊಂದಿಗೆ ತಂಡದ ಶುಭಹಾರೈಕೆ ನಿರ್ದೇಶಕರಿಗೆ ಉಡದಿನ ಸೌಕರ್ಯ ಸಂದಾಯ ಮೊದಲು ಕಾರ್ಯಕ್ರಮ ಮುಂದುವರೆದು ಇವರಿಗೆ ಚಂದ್ರನ್ ಟೀಮ್ 48 ಜನ ಬೆಮತುವರ ಚಾವಡಿದ ಮಕ್ಕಳ ಚಿತ್ರ ನೆನಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಾಡಿಕೊಂಡು ಚಾವಡಿದ ಮಕ್ಕಳ ನೆನಪುದ ಕಾಣಿಕೆಯನ್ನು ಸಂದಾಯ ಮಾಡಿಕೊಂಡು ಇಲ್ಲಿ ಕೇವಲ ಈ ಚಿತ್ರದ ನೆನಪಿಟ್ಕೊಂಡು ಈ ಕೂಟದ ನೆನಪಿಟ್ಕೊಂಡು ಚಿತ್ರ ಉದ್ದೇಶ ಈ ಕೂಟ ಚಿತ್ರ ನೆನಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಾಡಿಕೊಂಡು ಅಂಚನೆ ಇಂಥ ಈ ಚಲನಚಿತ್ರಕ್ಕೆ ಕೆಮರಾ ವರ್ಕ್ ಎಡಿಟಿಂಗ್ ಮಧ್ಯೆ ಚಿತ್ರ ನಮ್ಮ ತುಳುನಾಡಿನ ಕುಬೇರದ ಫೋಟೋಗ್ರಾಫರ್ ದೇವದ ಬಾತುಕುಲ ಚಾವಡಿನ ಮಕ್ಕಳುಗಳು ಆಕ್ಟರ್ ಅಲ್ಲ ಅಂದ್ರೆ ನಮ್ಮ ತುಳುನಾಡಿನ ಕುಬೇರ ಜೋರಾಗಿ ಕೈ ಬಾತುಕುಲ ಅವರಿಗೆ. ಅಂಚನೆ ಅಸಿಸ್ಟೆಂಟ್ ಕ್ಯಾಮರಾಮ್ಯಾನ್ ವರ್ಕ್ ಮಾಡ್ತಾರೆ ಚಿತ್ರ ದೊಡ್ಡ ದೊಡ್ಡ ಚಾವಡಿ ಮಕ್ಕಳು ತನುಕುಲ. ಎಂಕೊಂಜಿ ಬಾರಿ ಖುಷಿ ಉಂಡು ಮಾರ್ರೆ. ಎನ್ನ 1 ಲಕ್ಷ ಐದು ವ್ಯೂಸ್. ಚಾನಲ್ ಇರನೆ ರೈಸಿನ ವಿಡಿಯೋ. ಐತೆ ಲೆಕ್ಕಡಿಚ್ಚ ಪಿ ಕೆ ಕ್ರೇಶ ಲೆಕ್ಕಡಿಗಿನ ಪಾರ್ಟಿ.